You are under CCTV surveillance. Rishmi, CCTV ಬರೋದಿಲ್ಲ ಗಂಜಿ ಹೆಲ್ಪ್. ಜರ್ನಿ ಸ್ಟಾರ್ಟ್ ಆಗೋದು ಮಸಾಲೆ ದೋಸೆ. ಅಂಕಲ್ ಇಸ್ ಹೆಬ್ರಿಡ್ ಸೀತಾ ನದಿ ಹೋಟೆಲ್ ಅಂತ. ಹೋಟೆಲ್ ಸೀತಾ ನದಿ ಸ್ವಲ್ಪ ತಿಂಡಿ ತಿಂದ್ರೆ ರುಚಿಯ. ಹಾಯ್, ವೆಲ್ಕಮ್ ಟು ವಿಜಯ್ ತೇಜಸ್ ಉಡುಪಿ. ಏನು ಚಂದಾರ ಮಾತಾಗಲಿಲ್ಲ. ಸೊ ಎಂಕಲ್ ಇನ್ನಿತ್ತ ವೀಡಿಯೋ ಬಂತೊಂದು ಇಪ್ಪೊಂದು ಆಲಜ್ಜಿ ಎಂಕಲ್ ಪಿದಾಡ್ದಿನ ಖಾಲಿ ಫಾಗ್ ನಾಡೊಂದು ಅಲ್ಲಿಗೆ ಫಾಗ್ ತೋಡಿಗೆ ಈಗ ಫಾಗ್ ನಾಡೊಂದು ಹೆಬ್ರಿ ಮುಟ ಬರ್ತದ ಮುಲ್ಪ ಸೀತಾ ನದಿ ಹೋಟೆಲ್ ತಿಂಡಿ ತಿಂದ. ಸೊ ತಿಂಡಿ ತಿಂದದ್ದು ಕೂಡ ಇಸೆ ಗಂಟೆ 10 ಗಂಟೆ. ಸೊ 10 ಗಂಟೆಗೆ ಇಸೆ ಪಿದಾಡೊಂದಿಲ್ಲ ಹೆಬ್ರಿ ಸೀತಾ ನದಿ ಹೋಟೆಲ್ ಸೀತಾ ನದಿ ಫಾಗ್ ನಾಡೊಂದು ಪೊಯ್. ಸೊ ಫಾಗ್ ಅಲ್ಪ ಸಿಕ್ಕೊಂಡು ಗೊತ್ತಿಜ್ಜಿ ಫಾಗ್ ನಾಡೊಂದಂತೂ ಪಿದಾಡ್ದ ಇಸೆ ಸದ್ಯದ ಮಟ್ಟಿಗೆ ಸಿಕ್ಕದ ಜಿಡ ಇಲ್ಲ ಬರ್ಪಿನಿ ಒಂದು ಅಮ್ಮಡ ತೂಮಲ್ ಬೆರೆಂಟಿನ ದಿಕ್ಕೆಲಿ ಪಿರವಾಡು ಪುಗೆ ಬರ್ಪುಣತ. ಫಾಗ್ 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 ಆಡ್ ಉಂಡತ ಪೈನ ಆಡ್ ಇತ್ತೀನಿ ಎಡ್ಮ ಗಂಟೆ ಪಿದಾಡ್ ಪದಕುಲ್ಲ ಪದರಾರ್ ಅಂತೆ ಎಡ್ಮ ಬಣ್ಣ ಒಂಜಿ ಅರ್ಧ ಗಂಟೆ ಲೇಟ್ ಆಯ್ನಿ. ಆಕ್ಚುಲಿ ನೀ ಟೆಂಪಲ್ ಪೋರೆಗಿತ್ತೇನೆ ಒಂಚೂರು ಲೇಟ್ ಆಡಿ ಬೊಕ್ಕ ಒಂಚೂರು ಬಂಜಿ ಒಂಚೂರು ಗಡಬಡ ಬಣ್ಣದ ಇತ್ತೇನೆ. ಸೊ ಅಂಚಾದದು ಒಂಚೂರು ಪಿದಾಡ್ನ ಲೇಟ್ ಆಡ ಅದೇ ಮಸ್ತದಲ್ಲ ಲೇಟ್ ಇಜ್ಜಿ ಹಾಫ್ ಆನ್ ಅವರ್ ಲೇಟ್. ಕೆಲ ಸರ್ತಿ ಮೂಲ 1 ಗಂಟೆ ಪೂರ ಲೇಟ್ ಅನ್ಬೋದು. ಯಾನ್ ಫೋನ್ ಆಗದ ಪಿದಾಡಂದೆ ಪೋಲಿ ನೀ ಮಾತ್ರ ಬೇಗ ಪಿದಾಡ್ದಿ ನಿಜಿನ ಆಜಿ ಗಂಟೆ ಅಂತ ಆಜಿ ಗಂಟೆ ಹಾಕದೆ ಅಲ್ಲ ಯಾನ್ ಆಜಿ ಕಾಲಿಲ್ಲ ಹಾಕದಿ ಆಜಿ ಗಂಟೆ ರಮ್ದಿತ್ತೆ ಆಜಿ ಗಂಟೆ ರಮ್ದಿದ್ದ ಆಜಿ ಐನೆಗ್ ದಿತ್ತೆ ಆಜಿ ಪತ್ತೆದಿದ್ದ ಅದೇ ಎಚ್ಚರ ಆದಿತ್ತು ಎಚ್ಚರ ಆದಿಪ್ಪನಾಗ ಆಜಿ ಪತ್ತೆ ನಿನ್ನ ಕಾಲ್ ಬತ್ತೇನೆ ಬೇಡ ಲಾಕದಿತ್ತು ಬೆಡ್ ಇತ್ತ ಮತ್ತೆ ನಿನ್ನ ಕಾಲ್ ಬತ್ತಿವಕಲ್ಲ ಹಾಕಿದ್ದು ಈ ಲಾಕ್ ಕೊಡತ್ತಾ ಏನ್ ಆಜಿ ಗಂಟೆ ಲಕ್ಕದ ಯೂಸ್ ಈ ಲಾಕಿಗೆ ವಾಕ್ಯನ ಲಕ್ಕ ಒಂದು ಗೊತ್ತಿತ್ತು ಅಂಚದ ಈ ಲಕ್ಕನ ಒಟ್ಟಾರೆ ಏನ್ ಬಕ್ಕ ಈಗ ಒಂಚೂರು ಅಡೆಗೆ ಚೆತ್ತಿಜ್ ಪಟ್ಟ ಬೆಡ್ ಹಿಡಿದು ಜೆಸ್ಸಂದಿ ಇದ್ರೆ ಬಂದಿಜ್ ಇದೆ ಫಾಗ್ ನಾಡೊಂದು ಒಂದಿಲ್ಲ. ಓ ಅಲ್ತುಲ್ಲ ಅಲ್ಲುಂಡಿಯಾ ಅಂದ್ರೆ ಬೆಟ್ಟ ಬರು ತೋಚಿ ಅಂಚದಿಪ್ಪು ಹೋಯ್ ಒಡೆಗ ಮುಟ ಪೋಪ ಗೊತ್ತೇಜಿ ಫಾಗ್ ಸಿಕ್ಕಿ ಬಕ್ಕ ರಿಟರ್ನ್ಗೆ ಬಂಡೆ ಓ ಮೂಲೆ ಸಿಕ್ಕಣ ಸಿಕ್ಕಿದ ಮುಲ್ತರ್ದೆ ಪೋಯ್ ಡೀಸೆಲ್ ಅವ್ರಿ ಉಂಡ ತಗೊಂಡೆ ಗೊತ್ತಿಜ್ಜಿ ಎಂಕಲ್ಲ ಕೆಲಸ ತಿಂಚೆನಿ ಕಾಂಡೆ ಪೂರ ಲಾಕದ ಪ್ಲಾನ್ ಆಪಿನ ಪೂರ ಉಂಟು ಒಡೆ ಪೋಪ ಅಂದ್ ಗೊತ್ತಿಜ್ಜಿ ಪೋಯ್ ಬಕ್ಕ ಪೋನ ಪ್ಲಾನ್ ಮಲ್ತಂತ ಹೋಪಿನ ಅಂಚಾದ ಎಂಕಲ್ ಪ್ಲಾನ್ ಮಲ್ಪನಕನೆ ಎಂಕಲ್ 10 ಗಂಟೆ ಹೆಚ್ಚು ಒಂಜಿ ಬೇಕು ಹೋದಲ್ಲ 2 ಜನ ಉಂಟ ಈಜಿನ ಎಂಕಲ್ ಆಪಲ್ಲ 2 ಜನ ಒಟ್ಟು ಪೋನ 11 ಗಂಟೆ ಆಪುಂಡು ಮೂಲ 11 ಗಂಟೆ ಬಲ್ಲೆ ಅಂಟು ಅಂಚದ ಪೋನ 11 ಗಂಟೆ ಆಪುಂಡು ಅದ 11 ಜರೆ ಬಕ್ಕ ಫಾಗ್ ಹತ್ತು ಪೂರೆಲ್ಲ ಸಿಕ್ಕು ಮರಡಿ ಲಂಚಿನಿ ಮರಡಿ ಕುಂದಾದ್ರಿ ಪೋರೆಗಿತ್ತೆ ಲಾಸ್ಟ್ ಒಂಜಿ ವಿಡಿಯೋ ಪಾಡ್ದಿತ್ತೇನೆ. ಸೊ ಈಟದಾದ ಬಣ್ಣ ಎಂಕಲ್ ಕುಂದಾದ್ರಿಗೆ ಇಲ್ಲಾಡ್ದೆ ಪಿದಾಡ್ದಾಗಲಿ 11 ಜನ ಆಯ್ತಾನೆ ಅಡೆಗೆ ಪೋನಾಗ ಜೋರ್ ಬರ್ಸ ಕುಂದಾದ್ರಿ ಪೋಯಿನ್ ಬರ್ಸದು ಇನ್ಪಿರ ಬರ್ತೀನಿ ಎಂಕಲ್ ಬಕ್ಕ ಫಾಗ್ ಸಿಕ್ಕದೆ ಐಕ್ ಇನಿ ಫಾಗ್ ನಾಡೊಂದು ಬಿದಾಡ್ತೀನಿ ಎಂಕಲ್. ಏನ ಆಗಲೇ ದಿಕ್ಕೆಲ್ಲ ತೂಪಾಡ್ತೀರ ಪುಗ್ಯಾರ ಹೋಲ್ ಪುಗಿ ಮಾಡ್ತೀರಿಗೆ ಬೆಟ್ಟದ ನಡು ಫುಲ್ ಬೆಟ್ಟು ತೂಟನು ಮಾಡ್ತೀರ ಅದು ಮೋಸ್ಟ್. ನಾನೊಂದು ಬೈಕ್ಗೆ ತಗೊಂಡೆ ಬೈಕ್ ಬರೋಡಿಗೆ ಬೈಕ್ ಬರ್ತದೆ ಬರ್ಸ ನೀವು ಬರ್ತದೆ ಚಾಂಡಿ ಇಂಚು ತಿರ್ಗ ರೈಟ್ ಸೈಡ್ ಪುಣ್ಣಂದಿ ವುಮೆನ್ಸ್ ರೈಟ್ ಬಣ್ಣ ಲೆಫ್ಟ್ ತಿರ್ಗವೇ ತೂಲೆ ಒಂದು ಆಡಿಯೋ ನಾನು ಪಾಡುವೆ ಹೆಂಗೆ ಖಾಲಿ ವಿಡಿಯೋ ಪಾಡ್ಗೆ ಮ್ಯೂಸಿಕ್ ಕಡೆ ಒಂದಿತ್ತೆ ಒಂದು ಆಡಿಯೋಲ ಪಾಡುವೆ ಪೂರಗಲ್ಲ ಆಗುಂಬೆ
ಘಾಟಿ ಮಿತ್ತರಡ್ದು ಮುಂದೊಂಜಿ ಟೆಂಪಲ್ ಕೈ ಮುಗಿದು ಹೋಪೇರು ಅಂಚನೆ ಎಂಕಲ್ನ ಕೈ ಮುಗಿದು ಪೋಪ ಅಂಚನೆ ಫಾಗ್ ಅಲ್ಪ ಮಿತ್ತರು ತೋಜೊಂದುಂಡು. ಸೊ ಫಾಗ್ ತೂವೆರೆಗಂದು ಬೈದ. ಸೊ ಅಡೆ ಮುಟ ಪೋನ ಮುಟ ಫಾಗ್ ಸಿಕ್ಕು ನಮಕ್ ಇನ್ನು ಫಾಗ್ ಸಿಕ್ಕೊಂಡು ದಲ ಬಂಡೆ ಅಲ್ಪ 2 ನಿಜ್ ಫಾಗ್ ತೂವೆರೆ ಬೈದಳು. ಸೊ ಸಿಕ್ಕೊಂಡು ಫಾಗ್ ಎಸ್ ಫಸ್ಟ್ಗೆ ಸ್ಯಾಡೆ ದೇವಸ್ಥಾನ ಪೋದು ಕೈ ಮುಗಿದು ಬರ್ಪ. ಸೊ ಇತ್ತೆ ಕೈ ಮುಗಿದು ಬತ್ತ ಘಾಟಿ ಸ್ಟಾರ್ಟ್ ಆಗ್ಬಣಿ ಸರ್. ಮೀಸಲು ಅರಣ್ಯಗೆ ಹೆಡ್ಲೈಟ್ ಚಾಲು ಮಾಡಿ ಬರೋದಿಲ್ಲ ಅಪ್ಪಣ ಮೂಲೆ ಉಂಟು ಮೊಬೈಲ್ ಬಿಡಲಿ ಇದೇದಲ್ಲಿ ಮೂಲ್ತಿಲ್ಲ ಎದುರುಡಿಗೆ ಉಚಿತ ಆರೋಗ್ಯ ತಪಾಸಣಾ ಶಿಬಿರ ಮಂಗಳೂರಿನ RVR ಸೂಪರ್ ಸ್ಪೆಷಾಲಿಟಿ ಸೆಂಟರ್ನ ವತಿಯಿಂದ ಇದೇ ಭಾನುವಾರ ಜುಲೈ 5ರಂದು ಬೆಳಿಗ್ಗೆ 9 ಗಂಟೆಯಿಂದ ಭೇಟಿ ಕೊಡಿ. RC ಕಂಫರ್ಟ್ಸ್ ಬಿಲ್ಡಿಂಗ್ ಹಿರೇಮಗಳೂರು ವೃತ್ತ ಪೈ ಕಲ್ಯಾಣ ಮಂಟಪದ ಎದುರು ಬೇಲೂರು ರಸ್ತೆ ಚಿಕ್ಕಮಗಳೂರು. ಬಸ್ ನಮಗ ಬಸ್ ಇಪ್ಪಿರಬಹುದು ಅಂತ ಕರೆಕ್ಟ್ ಗೊತ್ತಾ ಒಂದು ಆ ಬಸ್ ಆಯ್ತು ನಾಡೋಡು ಹೋಗಿಲ್ಲ ಅಂತ. ವ್ಯೂ ಪಾಯಿಂಟ್ ಮೇನ್ ಸ್ವಾಗತ ಗೋಪುರ ಅವನು ಮಲ್ಲ ಉಂಟು ಅಲ್ಪ ಅಲ್ಪ गाइस रॉन्ग रूट पुरेला संपवंदिले रे नानार वडवडले संपवंदिले ಕೂಡ ವಾಪಸ್ ಬಂದಿಲ್ಲ ನಮ್ಮ ಜೋಗಿ ಗುಂಡಿಗೆಲ್ಲ ಬಂದಿದೆ. ಎಂಗೆ ನೋಡೆಗ ಪ್ಲಾನ್ ಮಾಡಿ ನೋಡೆಗ ಫೋನ್ ಆಗೋದನ ನಿನ್ನಿಂದಲೇ ಕಾಪಾಡುವೆ. ಬೈ ಒಡೆಗಣ್ಣದ ಈ ಕಡೆಗೆ ಪೋಯ್ ಪೋಯ್ ರಾಂಗ್ ರೂಟ್ಲೆ ಸೋಂದಿಲೆ ಗುಡ್ಡೆಡ್ बोलता पयन फागन पर ನಮ್ಮ ಗುಡ್ಡೆಡ್ ಮಿತ್ತರ ಒಂದು ಬೋರ್ಡ್ ಹಾಕೊಂಡು ನಾನು ಅಲ್ಕಸರ್ ಮಿತ್ ಹೋಗ್ಬಿಟ್ಟೆ ನಾನು ತಾರು ಮಿತ್ ರೋಡ್ ಹಾಕೊಂಡು ಇದಕ್ಕೋಸ್ಕರ ತೀರ್ಥಹಳ್ಳಿ ಚಾಚೆಲ್ಲ ಸಕ್ಕನೆ ಜೋಗ ಜಲಪಾತ ಲಂಚಿ ಹೆಂಗ ಬಾಕ್ಸ್ ಸಿಕ್ಕದೆ ಜೀವನ ನೋಡೆಲ್ಲ ಸೋಂದಲ್ಲ ತೀರ್ಥಹಳ್ಳಿಗ ಅಕ್ಕಲ ಫಾಗಿತ್ತೆ ಜಿಗ ಅಲ್ಕಲ ಫಾಗಿತ್ತೆ ಜೆ ಸೀದಾ ಇಲ್ಲ ಓಕೆ
ಪ್ಲಾನ್ ಪೂರ ಕಂಪ್ಲೀಟ್ ಚೇಂಜ್ ಆಂಡ್ ಎಂಕಲಿತ ಫಾಗ್ ನಾಡನ್ ಪೋಪಿನಕಲಿತ ಫಾಲ್ಸ್ ನಾಡನ್ ಪೋಂದುಲ್ಲ ಅಂಜಿ ಫಾಲ್ಸ್ ಸಿರಿಮನೆ ಫಾಲ್ಸ್ ಅನ್ನೊಂದು ಉಂಡು ಶೃಂಗೇರಿ ರೋಟುಡು ಅಡೆಗೆ ಪೋಂದುಲ್ಲ. ಜಲಪಾತ ದಾರಿಗೆ ಬತ್ತ Yes. Entry fees ಉಂಟು. ಟಿಕೆಟ್ ದರ 50. ಫೈನಲಿ ಸಿರಿಮನೆ ಜಲಪಾತ ರೀಚ್ ಆತ ಅಂಜಿ ಪೋಡು ಸ್ವಲ್ಪ ಎಂಟ್ರಿ ಫೀಸ್ 50 ರೂಪಾಯಿ ಕಟ್ಟೆರೆಗೊಂಡು ಸ್ವಲ್ಪ ಪೂರ ಬತ್ತದ ಪಾರ್ಕ್ ಮಾಡಿದ್ರು 50 ರೂಪಾಯಿ ಕೊರಿಯ 2 ಜನ ಕೊಟ್ಟು 100 ರೂಪಾಯಿ. ಸೊ 2 ಜನ ಬತ್ತಂದ ಕೊರಿಯಾಗ 50 ರೂಪಾಯಿ ಜೋಕ್ಲೆಗೆ 20 ರೂಪಾಯಿ. ಮುಲ್ಪ ಟಿಕೆಟ್ ಕೊರ್ಪೇರ ಆಡಕ್ಕೆ ಟಿಕೆಟನ್ಗೆ ತೊಂಬೇರು ಟಿಕೆಟ್ಗೆ ತಂದು ಮುಲ್ಪ ಕರ್ತದ ಕೊರ್ಪೇರು. ಗ್ರಾಮ ಅರಣ್ಯ ಸಮಿತಿ ಸಿಂಧೋಡಿ ಕೊಪ್ಪ ವಿಭಾಗ ಶೃಂಗೇರಿ ವಲಯ. ಸೊ ಎಲ್ಲ ಬರ್ಪಿಲಾಗಲಿತ್ತನ ಬರೋಲಿ ಶೋಕುಂಡ್ ಪ್ಲೇಸ್ ಅಂಚೆನೆ ಬರ್ನಾಗ ಲೀಚಸ್ ಇಜ್ಜತ ಕೇಂದು ಹೊಡತ ಟಿಕೆಟ್ ಬಂದ 100 ರೂಪಾಯಿ ವೇಸ್ಟ್ ಆಪುಂಡು ಪಕ್ಕ. ಸೊ ಗ್ರಾಮ ಅರಣ್ಯ ವಸತಿ ಸಿಂಧೋಡಿ ಧೂಮಪಾನ ಮದ್ಯಪಾನ ಪ್ಲಾಸ್ಟಿಕ್ ನಿಷೇಧಿತ ಪ್ರದೇಶ. ಅಕ್ರಮ ಚಟುವಟಿಕೆಗಳು ದಂಡನೀಯ. ಅಲ್ಲ ಕಿಂಗ್ ಕೋಬ್ರಾ ಉಂಡಿಗೆ ನೆಟ್ ಲಯನ್ಸ್ ಕ್ಲಬ್ ಶೃಂಗೇರಿದಾಗಲೇ ಸ್ವಚ್ಛತೆ ಕಾಪಾಡಿ ಬೋರ್ಡ್ ಕೊಡ್ತೀರ ಬೋರ್ಡ್ ತೋಜಿ ಥ್ಯಾಂಕ್ಸ್ ಟು ನಿಖಿಲ್ ಅಣ್ಣ. ಸೊ ಆರು ಪಂಡ್ರೆ ಬೋದದು ಇಡೆ ಬತ್ತ ಇಜ್ಜಿ ಎಂಕಲ್ ಆ್ಯಕ್ಚುಲಿ ಫಾಗ್ ತುವೇರೆ ಪೋಪಿನಾಗಿಲ್ಲ ಫಾಗ್ ಆಗುಂಬೇಡ್ ಅರ್ಧ ಸೆಕೆಂಡ್ ಆಡ್ದ ಬಗ್ಗೆ ನಿಖಿಲ್ ಅಣ್ಣ ಕಾಲ್ ಮಲ್ಪೇನೆ ನಿಖಿಲ್ ಅಣ್ಣ ಕಾಲ್ ಮಲ್ತದ ಆರು ಪಂಡೇರು ಇಂಚ ಸಿರಿಮನೆ ಫಾಲ್ಸ್ ಪಂಡದು ಅಡೆ ಪೋಲ್ಲೆ ಪಂಡೇರು. ಸೊ ಸಿರಿಮನೆ ಫಾಲ್ಸ್ಗೆ ಬತ್ತ ದಾರಿ ಶೋಕ್ ಉಂಡು ಸೌಂಡ್ ನಿಗಲಕ್ಕೆ ಏನೊಂದಿಪ್ಪಿತ್ತೇನೆ ನಾನು ಪಾತಿರ್ನಾಗ ಬಲೆ ಫಾಲ್ಸ್ ಟಾಪ್ ಅವೆ ಎಂಚುಂಡು ಮಸ್ತ್ ಶೋಕ್ ಉಂಡು ವೆದರ್ಲ ಭಾರಿ ಶೋಕ್ ಉಂಟು ಮಸ್ತ್ ಕೋಲ್ಡ್ ಉಂಟು. ಫೋಟೋಶೂಟ್ಗೆ ಪೂರ ಪಂಡೆ ಪ್ಲೇಸ್ ಉಂಟು ಹೊರಗಡೆ ಔಟ್ಫಿಟ್ ಪೂರ ಫೋಟೋಸ್ ಕೆತ್ತರೆ ಕೂಡ ಉಂಟು. ವ್ಯೂ ಪಾಯಿಂಟ್ ಅಂತ ಒಂಚೂರು ಮಿತ್ತು ಪೋರೆಗೆ ಲಾಪು ಪೋದರ್ಕನ ಮಿತ್ತು ಪೋಂದಿಲ್ಲ ಏನಂದು ಗೊತ್ತಿದ್ದಿ ಪೋಲಿ ಆತ ಗಿಡಪಾಯರತ ಗೊತ್ತಿದ್ದಿ ಪೋಂದಿಲ್ಲ ಬಕ ಮೂಲಂಚೂರು ಬಲ ಜಾಸ್ತಿ ಇದಲ್ಲ ಅಂಚ ಜನಲ್ಲಿ ಎದುರು ಕಡೆ ಪುಡ್ಡಿ ಅಲ್ಲ ಪಿರಾಬುರಿ ಉಂಟ ಮೀನು. ಹಾಂ ಈ ತಿರ್ತು ಹಂಪು ಮಿತ್ತು ಕಿಂಗ್ಬಟ್ಟು ಏನಂದು ಗೊತ್ತಿದ್ದು ಒಟ್ಟು ಪೋಂದಿಲ್ಲ ಈ ತಿರ್ತೂಲ ಮಿತ್ತುವಾಡ ಬಕ ಅಲ್ಲ ಜಾರಣ ತಿರ್ತಡಿಪ್ಪ ಬಕ ಏನಂದು ಗೊತ್ತಿದ್ದು ಒಟ್ಟು ಪೋಂದಿಲ್ಲ ಆತೆ ಅಲ್ಪ ತೂವೇರೆ ಗಾನ್ ವ್ಯೂ ಪಾಯಿಂಟ್ ಆತೆ ಮುಲ್ಪ ಹೊಸ ತೂವೇರೆ ಹಾಂ ಫ್ಯಾಮಿಲಿ ಫ್ರೆಂಡ್ಸ್ ಕೂಡ ಬರ್ರಿ ಭಾರಿ ಪಂಡಿ ಅನ್ಸಿತ್ತಿನ ಪ್ಲೇಸ್ ಭಾರಿ ಚೋಕೊಂಡು ಸಿರಿಮನೆ ಫಾಲ್ಸ್ ಸಿಗ್ಗಾ ಫಾಲ್ಸ್ ಬಂಡದು ಅಂತ ಪೂರ ಅಲ್ಪ ಎಂಜಾಯ್ ಮಾಡ್ಕೊಂಡು ಭಾರಿ ಚೋಕೊಂಡು ಸೊ ಮುಲ್ಪಲ ವ್ಯೂ ಪಾಯಿಂಟ್ ಉಂಡು
ಭಯಂಕರ ಜೋಸುಡುಲ್ಲೆ ಭಾರಿ ಜೋಸುಡುಲ್ಲೆ ಫಾಗ್ದ ಏರಿಯಾಡ್ ಜಾಸ್ತಿ ಕೋಲ್ಡ್ ಉಂಟು ಸ್ವಲ್ಪ. ಬಂಡೆ ಹತ್ತಬಾರದು, ಬಂಡೆ ಹತ್ತಿದರೆ ದಂಡ ವಿಧಿಸಲಾಗುವುದು. ಭಯಂಕರ ರೈಮಿಂಗ್ ವರ್ಡ್ಸ್ ಲೆಕ್ಕೊಂಡವು. ಬಾತ್ರೂಮ್లో ಉಂಟು ಪ್ರೆಷರ್ಡ್ ದೂರ ಫ್ಯಾಮಿಲಿ ಜೊತೆ ಬಂದು ಎಂಜಾಯ್ ಮಾಡ್ತಾರೆ, ಎಂಜಾಯ್ ಮಾಡ್ತಾರೆ ಪಡೆ ಅಷ್ಟೇ ಹೋಲ್ತು ಪಾರ್ದೆ ಮಿತ್ತುಗೋರೆ ಹೆಚ್ಚಿದೆ. ಮಿತ್ತುಗೋರ್ಗೆಲ್ಲ ಜಾರದ ಬೂರಿ ಎರಡು ಒಟ್ಟು ಬಂದವು. ಸೊ ಎಂಕಲ್ಲ ಬ್ಯಾಕ್ ಸೈಡ್ ಎಪ್ಪನು ಸಿರಿಮನೆ ಫಾಲ್ಸ್, ಕಿಗ್ಗಾ ಫಾಲ್ಸ್ ಮಸ್ತ್ ಚೋಕುಂಡು. ಸೊ ಮುಲ್ತರದ್ದು ನೀರು ಬರ್ತದೆ. ಸೊ ಮುಲ್ಪ ಫುಲ್ ಸೊ ಎಂಜಾಯ್ ಮಲ್ಪನಾಗಿ ಕೂಡ ತೀರ್ಥಕೋಡ್ಲ ಪಟಗೆಪ್ಪಲಿ ವಿಡಿಯೋ ಮಲ್ಪಲಿ. ಸೊ ಗಮ್ಮತ್ ಮಲ್ಪರಿ ಎಂಕಲ್ 2 ಜನ ಒಡೆಗ ಪೋಪಿನಾಗ ಫೈನಲ್ ಇಡೇಗೆ ಬೈದ. ಸೊ ಮಸ್ತ್ ಎಡ್ಡ ಪ್ಲೇಸು ಬರಲಿ. ಫೈನಲಿ ಬಾಯ್ ಟು ದ ಫಾಲ್ಸ್, ಸಿರಿಮನೆ ಕಿಗ್ಗಾ ಫಾಲ್ಸ್ಗೆ ಬಾಯ್ ಬಂಡ. ಸೊ ಪೂರ ಬರೋದಿಲ್ಲ ಇರ್ತದೆ, ಫ್ಯಾಮಿಲಿ ಸಮೇತವಾದ ಬರೋಲಿ. ಸೊ ಏರ್ಲ ಬರೋಲಿ ತೊಂದರೆ ಇತ್ತು ಬರ್ಪಿನಾಗಲಿ ಏರ್ಲಿತನ ಬರೋಲಿ. ಸಿರಿಮನೆ ಫಾಲ್ಸ್, ಕಿಗ್ಗಾ ಫಾಲ್ಸ್ಗೆ ಬರೋಲಿ. ಸೊ ನೆಕ್ಸ್ಟ್ ಒಡೆ ಹೋಗ್ತೀನಿ ನಾನು ಗೊತ್ತಿ ಸಿಕ್ಕಿನ ಪ್ಲೇಸ್ಗೆ ಫೋನ್ ಹೋಗ್ತೀನಿ. ಏನನ್ನ ಕಲ್ಕೊಂಡುಂಟು ಸೌಂಡ್ಗೆ ಏನೂ ಪಂಡದೆನ್ನುವ ವೀಡಿಯೋಡು ಕಪ್ಪೆನು ಕಪ್ಪೆ ಇಂಚ ಕಲ್ಕೊನೆ ನಾನು ಫಸ್ಟ್ ಟೈಮ್ ತಿನ್ನಿ. ಏನ ಕಲ್ಕೊನು ಕಪ್ಪೆ ಕಲ್ಕೊಂಡ್ಗೆ ತುಲಿ. ಸೊ ಕಪ್ಪೆ ಇಂಚ ಕಲ್ಕೊನ ನಾನು ಫಸ್ಟ್ ಟೈಮ್ ತಿನ್ನಿ. ಇಂಚ ಕಲ್ಕೊಂಡು ಕಪ್ಪೆ ಕೊಯ್ ಅನ್ನೊಂದ. ಯು ಆರ್ ಅಂಡರ್ CCTV ಸರ್ವೈಲೆನ್ಸ್. ಸುಷ್ಮಿ CCTV ಬರೋದಿಲ್ಲ ಗಂಜಿ ಹೆಲ್ಪ್. ಸ್ಟೆಪ್ಸ್ ಮಿತ್ತು ಬರ್ನಕ್ಕಂತ ಸಾಕಾಪುಣು ಗೊತ್ತಾಪು ಜಾತು. ಬಟ್ ವೆದರ್ ಪೂರ ಶೋಕುಂಡು ಮಸ್ತ್ ಕೋಲ್ಡ್ ಉಂಡು. ಎಂಕಲ್ ರಡ್ಡೆ ಕಡೆ ಹೋಟೆಲ್ಗೆ ಆವಡು ಇಜಿನ ಒಂಜಿ ಕಡೆ ಡುಸಿ ಅಲ್ಪ ಬೊಕ ಇಡೇಗ್ಲ ಐಸಿ ಕಿಗ್ಗಾ ಫಾಲ್ಸ್ ಸಿರಿಮನೆ ಫಾಲ್ಸ್ ಕೊಡೆವಾಸ ಅಂದ್ ಪೋಯ ಅಲ್ಲ ಬರ್ಸ ಬತ್ತನ ಬೋರ್ಡ್ ಹಾಕೊಂಡು ಬರ್ಸ ಪನಿ ಬರೋದು ಎತ್ತಿನೆಲ್ಲ ಸ್ಟಾಪ್ ಆಡ್ ನನ್ನ ಓಲ್ಡ್ ಎಂಕಲ್ ಕೊಡೆ ಮೀನಿ ಬುಡ್ದು ಪೋಯ ಬಂದಿರ್ತನ ಅಲ್ಪ ಗ್ಯಾರಂಟಿ ಜೋರ್ ಬರ್ಸ. ಸೊ ಇತ್ತ ಒಂದೆರಡು ಪಕ್ಕ ಒಡೆ ಬಾಪಂದು ಎಂಕಲೆಗ್ಲ ಗೊತ್ತೇಜಿ ಒಡೆಗೆ ಮನಸ್ಸು ಹಾಪು ನಡೆಪು ಒಂದಿಲ್ಲ. ಸೊ ಈತ ಮೇನ್ಲಿ ನಮ್ಮ ಒಡೆಗೆ ಪೋಡು ಬಣ್ಣ ಏನ ಅಂಡ್ ಟೈಮ್ 10 ಸೊ ಎಂಕಲ್ 10 ಗಂಟೆಗೆ 10 ಗಂಟೆ ಪಿದಾಡ್ದೀನಿ. ಸೊ 10 ಗಂಟೆ ಪಿದಾಡ್ದಿಲ್ಲ ಮಸ್ತ್ ಕಡೆಗೆ ಬತ್ತ ವರ್ಮರೆ ವರ್ಮನ 10 ಗಂಟೆಗೆ ಅಲ್ತಿರ್ದು ಪಿದಾಡ್ನಿ ನಾವು ಒಳ್ಳು ಹೆಬ್ರೇಟಿ ಸೀತಾ ನದಿತ ಹೋಟೆಲ್ಡು ನಮ್ಮ 10 ಗಂಟೆಗೆ ಅಲ್ತಿರ್ದು ಪಿದಾಡ್ನಾಗ್ಲ ಆಗುಂಬೆ ಪೋದುದು ಬಕ್ಕ ಅರ್ಧ ರೋಟ್ ತೀರ್ಥಹಳ್ಳಿ ಮಠ ಪೋದುದು ಕೂಡ ಫೋನ್ ಮಲ್ತದ್ದು ಸಿರಿಮನೆ ಫಾಲ್ಸ್ಗೆ ಬತ್ತದದು ಈ ಸೆಕ್ ಕೂಡ ಒಡೆ ಹೋಗತ್ತೇಜ್ ಪೋಯದು ಬಕ್ಕ ಬಣ್ಪ. ಪೋನಾಗ ಪೂರ ನಮ್ಮ ಜಾಗ್ರತೆ ಮಾಡ್ಕೊಡು ದಯಗೊಂಡು ಮಸ್ತ್ ಪೆತ್ತೊಲ್ ಪೂರ ಅಡ್ಡ ಬರ್ಪ. ಸೊ ಮಸ್ತ್ ಪ್ರಾಣಿಲಿಲ್ಲ. ಸೊ ಬರ್ಪಿನಾಗ್ಲಂತ ಜಾಗ್ರತೆ ಇಟ್ಟು ಬಲ್ಲೆ ಪೂರಾಗಿಲ್ಲ. ಆಗುಂಬೆಗೆ ರಿಟರ್ನ್ ಪೋಂದಿಲ್ಲ.
ಸೊ ಇತ್ತೆ ಸನ್ ರೂಫ್ ಉಂಟು ಅಲ್ಮೋಲ್ ನಾಯಕ ಒಂದು ಆತು ಶೋಕ್ ಉಂಟು ವೆದರ್. ಸೊ ವೆದರ್ ಏತು ಶೋಕ್ ಉಂಟು ಬಂದಿದೆ ಅಂತ ತಾಪ ಈಗಲೇ ಮಸ್ತ್ ಬಣ್ಣ ಮಸ್ತ್ ಎಡ್ಡೆ ಉಂಟು. ಯಾಕಂದ್ರೆ ಎಂಕಲ್ ಫಾಗ್ ತೂವೆರೆಗೆ ಬತ್ತಿತ್ತ ಸಕ್ಸಸ್ಫುಲಿ ಫಾಗ್ ಸಿಕ್ಕಣ ಎಂಕಲೆ ತೂಲೆ ಬಲೆ. ಅಲ್ಲಿ ಆಗುಂಬೆಡೆ ಕೂಡ ಫಾಗ್ ಸಿಕ್ಕಣ ಎಂಕಲೆ ಎಂಚ. ಸೊ ಫುಲ್ ತುಲೆ ಸೊ ಫುಲ್ ಫಾಗ್ ಉಂಟು ಆಡ ವಿಡಿಯೋ ಆತ್ ಎಕ್ಸಾಕ್ಟ್ಲಿ ಗೊತ್ತಾಬ್ಜಿ ಬಟ್ ಫುಲ್ ಫಾಗ್ ಉಂಟು. ಸೊ ಫೈನಲಿ ಫಾಗ್ ತೋಪಿನ ಕನ ನನಸಾಂಡ್ ಅಲೆಕ್ ಫಾಗ್ ತೋಡು ಅಂದ್ ಎಂಕೆಲ್ ಒಡೆ ಮುಟ್ಟ ಪೋಯ ಆಣ ರಿಟರ್ನ್ ಕೂಡ ಬನ್ನಾಗ ನಮಕ್ ಆಗುಂಬೆ ಕೂಡ ರಿಟರ್ನ್ ಸ್ಟಾರ್ಟ್ ಆವಡು ದುಂಬೊಂಜಿ ನಮಕ್ ಸ್ವಾಗತ ಗೋಪುರ ಉಂಡು ಸೋಮೇಶ್ವರ ವನ್ಯಜೀವಿ ಅಭಯಾರಣ್ಯ. ಅಲ್ಲೊಂಜಿ ಬ್ಲೂ ಕಲರ್ದ ಮಲ್ಲ ಒಂಜಿ ಸ್ವಾಗತ ಗೋಪುರ ಉಂಟು ಗ್ರೀನ್ ಕಲರ್ದ. ಸೊ ಐಟ್ ಅಲ್ಪ ಪೂರಗಲ ಹೆಚ್ಚಾದ ಅಲ್ಪನೆ ಫೋಟೋಗೆ ಪಾಡೊಂದಿತ್ತೇರು ಮೊರಾಣಿಂಚಿಲ. ಸೊ ಅಂಚದ ಎಂಕಲೆಗ್ಲ ಕೂಡ ಅಲ್ಪನೆ ಫಾಗ್ ಸಿಕ್ಕಣ ಎಕ್ಸಾಕ್ಟ್ ಅದ ಎಂಕಲ್ ಬರ್ಪಿನ ಪೊರ್ತಗ್ಲ ಫಾಗ್ ಸಿಕ್ಕಣಕ್ಲ ಕರೆಕ್ಟ್ ಆಂಡ್ ಇತ್ತ ಫಾಗ್ ಮಾಯ ಆತನ್ ಸೆಕೆಂಡ್ ಫಾಗ್ ಫೈನಲಿ ಫಾಗ್ ಸಿಕ್ಕಣ. ಸೊ ಫಾಗ್ ಸಿಕ್ಕಿಲ್ಲ ಕೂಡ ಎಂಗೆ ಒಣಸ್ ಗೆತ್ ಕೊಡ್ಬೋದು ಪೋಯ್ ಬಕ್ಕ ಸಿಕ್ಕೊಂದಿಲ್ಲ ಬಕ ಇನ್ನಿತ ಪೂರ ಟೂರ್ದ ಪ್ರಾಯೋಜಕರ ಮೇರೆ. ಓಕೆ ಪೋಯ್ ಒಣಸಿಗೆ ಅವಿಡ್ತ ಒಟ್ಟಿಗೂ ಪೋನಾಗ ಆಗುಂಬೆ ತಿರ್ತು ಜಪ್ಪನೆ ಎಂಚ ತೂಜುಂಟು ತೂಕ. ಕ್ಲೀನಿಂಗ್ ತೋಡ್ ಬರ ನೀರು ಬೋರೆ ಬನ್ನಿ ಗಾಡಿದು ಸೌಂಡ್ ಇದೆಲ್ಲ ಹೋಗ್ತು ಜರ చూపండి ఎక్కడ ఫాగ్ సిక్కన తిని ಬಡಿ ಬಣ್ಣ ಪಾವಡೆ ಕೋಲ್ಡ್ ಆತ ಈ ವಯನಾಡ್ ಫುಲ್ ದೇನ್ ಚುಪ್ಪಲ ಫಾಗ್ ಅಲ್ಲ ತೋಜಿನೇ ಇಚ್ಚಿ ನೆಕ್ಸ್ಟ್ ರೂಮೇ ತೋಜ್ ಆಂಡ್ ಗಾಡಿ ಆಂಡ್ ರಾಣಿದ ಫೋಟೋ ಪೂರ ಮಾಡ್ದೆ ಆಯ್ತು ಬರು ಕಂಡು ಡುಂಗಿಕ್ಕ ಪೈ ನಾನು ಪೂರ ಬರ್ಕೊಂಡು ಅಲ್ಪ ಪೂರ ಮರ ಪೂರ ಗಿಟ್ಟ ಬರ್ತೀನಿ ಬಣ ಗಾಡಿ ತನ್ನಾಡು ಬರತ್ತೆ ಮಿಕ್ಚಡ್ ಅದ್ನೈತೆ ಏನೇ ಪೂರ ವೆಜ್ ಫುಲ್ಲು ಜಾಸ್ತಿ ವೆಚ್ಚ ಟೆಂಪಲ್ ಸದ್ಯ ಹೋಗಿ ಒಣಸೆ ಬೈದ ಚಿಕನ್ ಪೆಪ್ಪರ್ ಡ್ರೈ ಚಿಕನ್ ಟಿಕ್ಕಾ ಬಿರಿಯಾನಿ ఒక ಒಂಜಿ ಫ್ರೆಶ್ ಲೈಮ್ ಈಗ ತಂದ ಸೊ ಬಾರಿ ಶೋ ರೋ ಆಯ್ಕೊಂಡು ಮಲ್ಲಚ್
ಹೆಬ್ರಿಡ್ ಅಮರಾವತಿ ಬನ್ಪಿನ ಚಿತ್ರರಂಜಿ ಹೋಟೆಲ್ ಉಂಡು. ಸೊ ಅಲ್ಪದ ಫುಡ್ ಬಿರಿಯಾನಿ, ಚಿಕನ್ ಪೆಪ್ಪರ್ ಡ್ರೈ ಅಂತೂ ಇಂತೂ ಒಣಸ ಉಂಟು ಭಾರಿ ಶೋಕುದ. ಅಂಕಲ್ ಎನ್ನ ಫ್ರೆಂಡ್ ಪ್ರಮೋದ್ ಪಂಡಿತ್ ಇತ್ತಾರೆ ಎಬ್ರಿತಾರೆ ಎರಡಕ್ಕೇನಿ ಅವ್ರು ಸಜೆಸ್ಟ್ ಮಾಡ್ತಾರೆ ಇಡೆ ಪೋಲೆ ಅಮರಾವತಿ ಉಂಡು ಪಂಡಿತ್ ಫ್ಯಾಮಿಲಿ ರೆಸ್ಟೋರೆಂಟ್ ಕುಲ್ದು ಉಂಡ ಬಿಲ್ ಅದಲ್ಲ ಮಲ್ಲ ಕಾಸ್ಟ್ ದಲತ್ತು. ಓಕೆ ಸೊ ಬರೋಲಿ ತೊಂದರೆ ಜಿಂಚಿ ಬರ್ರಗಿಪ್ಪ ನಂಗೆ ಬರೋಲಿ. ನಾನು ಅವಡೆಗ ನನಗೆ ಗೊತ್ತಿದ್ದೆ ನಾನು ತಗೋಡು ನನ್ನ ಸೀದೆಸೆ ಮಣಿಪಾಲ್ ಪಂಡದ ಪ್ಲಾನ್ ಉಂಟು. ಮಣಿಪಾಲ್ಗಾದ ಉಡುಪಿ ಇಲ್ಲಾಕ